ಓಂ ಶಾಂತಿ. ಮುರಳಿದ ದಿನಾಂಕ ಬಾದುಂಡು 4/4/25 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕ್ಲೆ ನಿಕುಲಿತ್ತೆ ಪುರುಷೋತ್ತಮಯರೆ ಪುರುಷಾರ್ಥ ಮಲ್ಪರು ಪುರುಷೋತ್ತಮರು ದೇವತೆಯಾದುಲ್ಲೇರು ದೇಪಂಡ ಅಕುಲು ಪಾವನಾದುಲ್ಲೇರು ನಿಕುಲು ಪಾವನಾವುದುಲ್ಲರು. ಪ್ರಶ್ನೆ: ಬೇಹದ್ದದ ಬಾಬಾ ನಿಕುಲು ಜೋಕ್ಲಿನ ದ್ಯಾಗ್ ಜಕಿಲ್ಗ್ ದೆತೊಂದೇರು? ಉತ್ತರ: ದೇಪಂಡ ಎಂಕ್ಲು ಮಾತೆರ್ಲ ಕಜೋದ ಬುಟ್ಟಿಡು ಬೂರ್ದ ಬಾಬಾ ಎಂಕ್ಲೇನು ಕಜೋದ ಬುಟ್ಟಿರ್ದು ದೆತದು ಪೂವಾದು ಮಲ್ಪೇರು. ಅಸುರಿ ಗುಣಕ್ಲಿಪ್ಪುನಕ್ಲೇನು ದೈವಿ ಗುಣವಂತಾದ ಮಲ್ಪೇರು. ನಾಟಕದ ಅನುಸಾರ ಬಾಬಾ ಬತ್ತದು ನಿಕ್ಲೇನು ಕಜವರ್ದು ದೆತದು ದತ್ತು ಮಲ್ತೊಂದು ತನ್ನ ಸ್ವಂತಾದ ಮಲ್ತೊಂದೇರು. ಗೀತೆ ಇನಿ ಬೊಳ್ಪುಗು ಬೊಳ್ಪುಗು ಬತ್ತಿನಾರು ಏರು. ಓಂ ಶಾಂತಿ. ರಾತ್ರಿನ ದಿನವಾದ ಮಲ್ಪೆರೆ ಬಾಬಾ ಬರೋಡಾಪುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದಾರು. ಬಾಬಾ ಬೈದರು ಸುರುಕು ಎಂಕುಲು ಶೂದ್ರ ವರ್ಣದಕುಲಾದಿತ್ತ ಶೂದ್ರ ಬುದ್ಧಿದಕುಲಾದಿತ್ತ ವರ್ಣದ ಚಿತ್ರಲ ಸಹ ತೆರಿಪದು ಕೊರ್ರೆ ಮಸ್ತ್ ಎಡ್ಡೆ ಆದುಂಡು. ಜೋಕ್ಲೆ ಗೊತ್ತುಂಡು ಎಂಕುಲು ಈ ವರ್ಣಡು ಎಂಚ ಚಕ್ರನು ತಿರುಗುವ. ಇತ್ತೆ ಎಂಕ್ಲಿನ ಪರಮಪಿತ ಪರಮಾತ್ಮೆ ಶೂದ್ರೆರ್ದು ಬ್ರಾಹ್ಮಣಾದ ಮಲ್ತೊಂದುಲ್ಲೇರು. ಕಲ್ಪ ಕಲ್ಪಲ ಕಲ್ಪದ ಸಂಗಮೆಗೊಟ್ಟು ಎಂಕುಲು ಬ್ರಾಹ್ಮಣರಾದುಲ್ಲ. ಬ್ರಾಹ್ಮಣರಿಗೆ ಪುರುಷೋತ್ತಮರು ಪಂದು ಪನ್ಪುಜಿರು. ಪುರುಷೋತ್ತಮರು ಪಂದು ದೇವತೆಲೆಗು ಪನ್ಪೆರು. ಬ್ರಾಹ್ಮಣರು ಮುಲ್ಪ ಪುರುಷೋತ್ತಮಾಯರ ಪುರುಷಾರ್ಥ ಮಲ್ಪೆರು. ಪತಿತೇರರ್ದು ಪಾವನಾಯರಗಾದೆ ಪಾವನು ಲೆಪ್ಪೆರು. ಐರ್ದವರ ನಿಕ್ಲೆನು ಕೇನೋನೋಡು ಎಂಕುಲು ಓಡಿ ಮುಟ್ಟ ಪಾವನಾದುಲ್ಲ. ವಿದ್ಯಾರ್ಥಿಯುಲ್ಲ ಸಹ ವಿದ್ಯಾಭ್ಯಾಸಕ್ಕಾದ ವಿಚಾರ ಸಾಗರ ಮಂಥನ ಮಲ್ಪಿರತ್ತೆ. ಈ ವಿದ್ಯೆರ್ದು ಎಂಕುಲು ಇಂದು ಅಪ್ಪ ಪಂದು ತೆರಿವೇರು. ನಿಕುಲು ಜೋಕುಲ ಬುದ್ಧಿಡುಂಡು ಎಂಕುಲಿತ್ತ ದೇವತೆಯರ ಬ್ರಾಹ್ಮಣರಾದುಲ್ಲ. ಇಂದು ಅಮೂಲ್ಯ ಜೀವನವಾದುಂಡು. ದಯಪಂಡ ನಿಕುಲು ಈಶ್ವರ್ಯ ಸಂತಾನ ಆದುಲ್ಲರು. ಈಶ್ವರ ನಿಕ್ಲೆಗ್ ರಾಜಯೋಗವನ್ನು ಕಲ್ಪಾಂದುಲ್ಲೇರು. ಪತಿತೇರರ್ದು ಪಾವನಾದ ಮಲ್ಪಾಂದುಲ್ಲೇರು. ಪಾವನ ದೇವತೆ ಅಪರು. ವರ್ಣದ ಬಗ್ಗೆ ತೆರಿಪವನ ಮಸ್ತ್ ಎಡ್ಡೆ ಆದುಂಡು. ಸನ್ಯಾಸಿ ಇಂಚಿನಕುಲು ಈ ಪಾತೆರದ ಮಿತ್ತು ಉಂತುಜೇರು. ಒರಿಲಕ 84 ಜನ್ಮದ ಲೆಕ್ಕನು ತೆರಿಯುನೇರು. ಬೊಕ್ಕ ಎಂಕುಲು ಸನ್ಯಾಸ ಧರ್ಮದಕುಲು 84 ಜನ್ಮನು ದೆತುನುಜ ಪಂದು ತೆರಿಯುನೇರು. ಎಂಕುಲು 84 ಜನ್ಮನು ದೆತುನುಜ ಪನ್ಪುನ ಪಾತೆರನು ಇಸ್ಲಾಮಿ ಬೌದ್ಧರು ತೆರಿಯುವರು. ಹಾ ಪುನರ್ಜನ್ಮನಂತೂ ದೆತುನೇರು. ಆಂದ ಕಡಿಮೆ ನಿಕುಲು ತೆರಿಪದು ಕೊರ್ಪುನೇರ್ದವರ ಮಸ್ತ್ ಬೇಗನೆ ತೆರಿಯುನೇರು. ತೆರ್ಪೆರೆಗ್ಲ ಬುದ್ಧಿವಂತಿಕೆ ಬೋಡು. ನಿಕುಲು ಜೋಕುಲು ಮುಲ್ಪ ಎದುರುಡು ಕುಲ್ದರು ಐನೂರ್ದವರ ಬಾಬಾ ಬುದ್ಧಿನ ರಿಫ್ರೆಶ್ ಮಲ್ಪೇರು. ಎಂಚ ವಿಶೇಷ ಜೋಕುಲ ಸಹ ರಿಫ್ರೆಶ್ ಆಯರೆ ಇಡೆಗ್ ಬರ್ಪೇರು ಪಂಡ ಬೇತೆ ಜೋಕುಲ್ಲ ನಿಕಲಿಗಂತೂ ಇಂದೇನು ಧಾರಣೆ ಮಲ್ಪಲೆ ಪಂದು ಪಂದು ಬಾಬಾ ನಿತ್ಯಲ ರಿಫ್ರೆಶ್ ಮಲ್ಪವರು. ಬುದ್ಧಿಡು ಇಂದುವೆ ವಿಚಾರ ನಡತೊಂದುಪ್ಪಡು. ಎಂಕುಲು 84 ಜನ್ಮನು ಎಂಚ ದೆತೊನುವ. ಶೂದ್ರರು ಎಂಚ ಬ್ರಾಹ್ಮಣಾಪ ಬ್ರಹ್ಮನ ಸಂತಾನರು ಬ್ರಾಹ್ಮಣರು ಐನೆರ್ದವರ ಬ್ರಹ್ಮ ಒಲ್ಪೊರ್ದು ಬತ್ತೇರು. ಬಾಬಾ ತೆರಿಪೇರು ಯಾನು ಅಕ್ಲೆಗ್ ಬ್ರಹ್ಮೆ ಪಂದು ಪುದರ್ದೀತೆ ಪಂಡ ಯಾನಾರೆಗ್ ಬ್ರಹ್ಮೆ ಪಂದು ಪುದರ್ದೀಪೆ. ಈ ಬ್ರಹ್ಮಕುಮಾರ ಕುಮಾರಿಯರು ಮಾತೆರ್ಲ ಒಂಜಿ ಪರಿವಾರದಕ್ಲಾದುಲ್ಲೇರು. ಐನೆರ್ದವರ ಅವಶ್ಯವಾದ ದತ್ತು ಜೋಕುಲಾದುಲ್ಲೇರು. ಬಾಬನೆ ದತ್ತು ಮಲ್ತೊನ್ನೇರು. ಅರೆಗ್ ಅಪ್ಪ ಪಂದು ಲೆಪ್ಪೊಡಾಪುಂಡು. ದಾದ ಪಂದು ಲೆಪ್ಪುಜೇರು. ಬಾಬಾಗ್ ಬಾಬಾ ಪಂದೆ ಪನುಡಾಪುಂಡು. ಬಾಬಾ ಪಂದೆ ಆಸ್ತಿ ತಿಕ್ಕುಂಡು. ಕೆಲವರು ಚಿಕ್ಕಪ್ಪ ದೊಡ್ಡಪ್ಪ ಆತಂಡ ವಂಶಾವಳಿದಕುಲು ದತ್ತು ಮಲ್ತೊನ್ನೇರು. ಎಂಚ ಬಾಬಾ ತಿರುಪದಿರು ಒಂಜಿ ಬಾಲೆ ಕಜವದ ಡಬ್ಬೆಡು ಬೂಡ್ದಿತ್ತನು. ಐನ ಏರೋ ದೆರ್ತೊಂದು ಪೋದು ಜಕೆಲಿಗು ಕೊರಿಯರು. ದಯಪಂಡ ಅಕಲೆಗ್ ಜೋಕ್ಲಿಜ್ಜಂಡು. ಅಪಗ ಬಾಲೆ ಏರ್ನ ಜಕೆಲಿಗೆ ಪೋಂಡೋ ಅರೆನೆ ಅಮ್ಮ ಅಪ್ಪ ಅಮ್ಮ ಅಪ್ಪ ಪಂದು ಪಂಡ್ರೆ ಶುರು ಮಲ್ತನತ್ತೆ. ಇಂದು ಬೇಹದ್ದದ ಪಾತೆರ ಆದುಂಡು. ನಿಕುಲು ಜೋಕುಲು ಸಹ ಎಂಚ ಬೇಹದ್ದದ ಕಜವದ ಡಬ್ಬಿಡು ಉಲ್ಲರು. ವಿಷಯ ವೈತರಣಿ ಸುದೆಟ್ಟು ಬೂರ್ದರು. ಏತೊಂಜಿ ಕೊಳಕಾದು ಬುಡ್ತಾರು. ನಾಟಕದ ಅನುಸಾರ ಬಾಬಾ ಬತ್ತದು ಆ ಕೊಳಕೊರ್ದು ಪಿದೈ ದೆತ್ತೊಂದು ನಿಕ್ಲೆನ್ ದತ್ತು ಮಲ್ತೊಂದಿರು. ತಮೋ ಪ್ರಧಾನದಕ್ಲೆಗ್ ಕೊಳಕು ಪಂದೆ ಪನುಡಾಪುನತ್ತೆ. ಅಸುರಿ ಗುಣ ಇತ್ತಿನ ಮನುಷ್ಯರ ದೇಹಾಭಿಮಾನಡುಲ್ಲೇರು. ಕಾಮ ಕ್ರೋಧ ಮಲ್ಲ ವಿಕಾರತ್ತೆ. ಐನೆರ್ದವರ ನಿಕುಲು ರಾವಣನ ಮಲ್ಲ ಕಜವದ ಬುಟ್ಟಿಡು ಬೂರ್ದರು. ವಾಸ್ತವಡು ನಿಕುಲು ಅನಾಥರಾದುಲ್ಲರು. ಕಜವಡ್ದು ಪಿದೈ ಬತ್ತದು ಪೊರ್ಲುದ ದೇವತೆಯರೆ ಬೇಹದ್ದದ ಬಾಬನ ಜಕಿಲ್ನ ದೆತ್ತೊಂದರು. ಈ ಸಮಯಡು ಇಡೀ ಪ್ರಪಂಚನೇ ಕಜವದ ಬುಟ್ಟಿಡು ಬೂರ್ದುಂಡು. ಬಾಬಾ ಬತ್ತದು ನಿಕುಲು ಜೋಕ್ಲೇನು ಕಜವಡ್ದು ಪಿದೈ ದೆತ್ತದು ತನ್ನ ಸ್ವಂತ ಅದು ಮಲ್ತೊನೇರು. ಅಂಡ ಕಜವದ ಬುಟ್ಟಿಡು ಪುನಕುಲು ಈ ರೀತಿ ತಿಕ್ಕದು ಬೂರ್ದೇರು. ಆಕಲೇನು ಪಿದೈ ದೆಪ್ಪೆರ್ಲ ಸಹ ಆಕಲೆಗ್ ಕಜವೇ ಇಷ್ಟ ಆದುಪ್ಪುಂಡು. ಬಾಬಾ ಬತ್ತದು ಬೇಹದ್ದದ ಕಜವಡ್ದು ಪಿದೈ ದೆಪ್ಪೆರು. ಬಾಬಾ ಬತ್ತದು ಎಂಕ್ಲೇನು ಮುಳ್ಳುದ ಕಾಡರ್ದು ಪೂವಾದು ಮಲ್ತದು ಈಶ್ವರ್ಯ ಪೂ ತೋಟದ ಕುಲ್ಲದು ಕುಲ್ಲಲೆ ಪಂದು ಲೆಪ್ಪೆರು. ಇತ್ತೆ ಅಸುರೆರ್ನ ಕಾಡುಡು ಬೂಡ್ದರು. ಬಾಬಾ ನಿಕುಲು ಜೋಕ್ಲೇನು ಪೂ ತೋಟಡು ಲೆತ್ತೊಂದು ಪೋಪೆರು. ಶೂದ್ರೆರ್ದು ಬ್ರಾಹ್ಮಣರ ಒಂದುಲ್ಲೇರು. ಐದು ಒಕ್ಕ ದೇವತೆಯ ಪೆರಿಂದು ದೇವತೆನ ರಾಜಧಾನಿ ಆದುಂಡು. ಭಲೆ ಪಾಂಡವರು ಪಂದು ಪುದರುಂಡು. ಅಂಡ ಪಾಂಡವರಿಗೆ ರಾಜ್ಯ ಇಜ್ಜಿ. ರಾಜ್ಯನು ಪ್ರಾಪ್ತಿ ಮಲ್ತೊಂಡ್ರೆ ಬಾಬಾನ ಜೊತೆ ಕುಲ್ದೆರ್. ಬೇಹದ್ದುದ ರಾತ್ರಿ ಮುಕ್ತಾಯ ಆದ್ ಇತ್ತೆ ಬೇಹದ್ದುದ ದಿನ ಸುರುವಾಪುಂಡು. ಗೀತೆನ್ ಕೇಂದರತ್ತೆ ಇನಿ ಬೊಲ್ಪುಗು ಬೊಲ್ಪುಗು ಬತ್ತಿನಾರ್ ಏರ್? ರಾತ್ರೆನ್ ಕಳೆದ್ ದಿನವಾದ್ ಮಲ್ಪೆರೆ ಪಂಡ ಸ್ವರ್ಗದ ಸ್ಥಾಪನೆ ನರಕದ ವಿನಾಶ ಮಲ್ಪೆರೆ ಬಾಬಾ ಬೊಲ್ಪುಗು ಬೊಲ್ಪುಗು ಬರ್ಪೆರ್. ಇಂದು ಬೇಹದ್ದಿತ್ತಿಂಡಲ ಸಹ ಖುಷಿಟ್ ಉಪ್ಪುವರು. ಏರ್ ಪೊಸ ಪ್ರಪಂಚೊಡು ಶ್ರೇಷ್ಠ ಪದವಿದಕುಲಾದುಲ್ಲೆರೋ ಅಕುಲು ಏಪಲ ತಮ್ಮ ಅಸುರಿ ಸ್ವಭಾವನು ತೋಜಿಪಾವುಜೆರ್. ವಾ ಯಜ್ಞೊಡ್ದು ಈತ್ ಶ್ರೇಷ್ಠ ಆದುಪ್ಪೆರೋ ಆ ಯಜ್ಞದ ಸೇವೆನ್ ಮಸ್ತ್ ಪ್ರೀತಿಡ್ದ್ ಮಲ್ಪುವೆರ್. ಈ ಯಜ್ಞೊಡಂತೂ ಮೂಲೆ ಮೂಲೆನ್ಲಾ ಸವೆಸೋಡು. ನಿಕ್ಲೆನ್ ತೂವೊನೊಡು. ಈ ಚಲನೆರ್ದ್ ಎಂಕುಲು ಶ್ರೇಷ್ಠ ಪದವಿನ್ ಎಂಚ ಪಡೆಪ? ಬುದ್ಧಿ ಇಜ್ಜಂದಿನ ಎಲ್ಯ ಜೋಕುಲಂತೂ ಅತ್ತತ್ತೆ? ರಾಜೆರ್ ಎಂಚ ಪ್ರಜೆಕುಲು ಎಂಚ ಆಪೆರ್ ಪನ್ಪಿನ ತೆರಿಯೊನೊಡಾಪುಂಡು. ಬಾಬಾ ಅನುಭವಿ ರಥೊನು ದೆತೊಂದೆರ್. ಏರ್ ರಾಜೆರ್ ಇಂಚಿನಕ್ಲೆನ್ ಮಸ್ತ್ ಎಡ್ಡೆ ತೆರಿಯೊಂದೆರ್. ರಾಜೆರ್ನ ಕೈತಲ್ ಉಪ್ಪುನ ದಾಸ ದಾಸಿಯೆರೆಗ್ಲ ಸಹ ಮಸ್ತ್ ಸುಖ ತಿಕ್ಕುಂಡು. ಅಕಲ್ನ ರಾಜೆರ್ನ ಕೈತಲೆ ಉಪ್ಪುವೆರ್. ಆಂಡ ಲೆತೊನ್ನವು ದಾಸ ದಾಸಿಯೆರ್ ಪಂದೇ ಅತ್ತೆ. ಸುಖ ಅಂತ ಉಪ್ಪುಂಡು. ರಾಜರಾಣಿಯರು ಎಂಚಿನ ತಿನ್ಪೆರೋ ಅವು ಮೊಕ್ಲೆಗ್ಲ ತಿಕ್ಕುಂಡು. ಪಿದಯ್ದಕ್ಲೆಗ್ಲ ತಿನ್ರೆ ಸಾಧ್ಯ ಇಜ್ಜಿ. ದಾಸಿಯೆರಡ್ಲ ನಂಬರ್ ವಾರ್ ಉಪ್ಪುವೆರ್. ಕೆಲವೆರ್ ಶೃಂಗಾರ ಮಲ್ಪುನಕುಲು, ಕೆಲವೆರ್ ಜೋಕ್ಲೆನ್ ಸಂಭಾಲನೆ ಮಲ್ಪುನಕುಲು, ನನ ಕೆಲವೆರ್ ಕಾಜವು ಅಡಿಪುನಕುಲು. ಮುಲ್ಪದ ರಾಜೆರೆಗ್ ಈತೊಂಜಿ ಜನ ದಾಸ ದಾಸಿಯೆರ್ ಪಂದ್ ಇತ್ತೆರ್ ಪಂದಿತ್ತಂಡ ಅಲ್ಪ ನನ ಏತುಪ್ಪು? ಮಾತೆರೆಗ್ಲ ಅಕಲ್ನಕಲ್ನೇ ಆಯಿನ ಕೋಣೆ ಹೊಣೆಗಾರಿಕೆ ಪಂಡ ಜವಾಬ್ದಾರಿ ಉಪ್ಪುಂಡು. ಉಪ್ಪುನ ಸ್ಥಾನಲ ಬೇತೆ ಉಪ್ಪುಂಡು. ಅಕುಲ್ದಾಲ ರಾಜರಾಣಿಯರ್ನಂಚ ಶೃಂಗಾರ ಮಲ್ಪುಜೆರ್. ಎಂಚ ಕೆಲಸದಕಲ್ನ ಇಲ್ಲ್ ಇಲ್ಲುಲುಪ್ಪುನತ್ತೆ ಉಲಯಿಡ್ ಅವಶ್ಯವಾದ್ ಬರ್ಪೆರ್. ಆಂಡ ಕೆಲಸದಕಲ್ನ ಇಲ್ಲಲ್ ಉಪ್ಪುವೆರ್. ಆಯಿನೆಡ್ದಾವರ ಬಾಬಾ ಎಡ್ಡೆ ರೀತಿಡ್ ತೆರಿಪಾವೆರ್. ತಮ್ಮ ಮಿತ್ತ್ ದಯೆ ತೋಜಿಪಾವೊನ್ಲೆ. ಎಂಕುಲು ಶ್ರೇಷ್ಠಾತಿ ಶ್ರೇಷ್ಠ ಆವೊಡು. ಎಂಕುಲು ಇತ್ತೆ ಶೂದ್ರೆರ್ದ್ ಬ್ರಾಹ್ಮಣ ಆವೊಂದುಲ್ಲ. ಅಹೋ ಸೌಭಾಗ್ಯ ಕುಡ ಎಂಕುಲೆ ದೇವತೆಯಪ್ಪ. ಈ ಸಂಗಮಯುಗ ಮಸ್ತ್ ಕಲ್ಯಾಣಕಾರಿಯಾದುಂಡು. ನಿಕಲ್ನ ಪ್ರತಿಯೊಂಜಿ ಪಾತೆರೊಡು ಕಲ್ಯಾಣ ಸಮಾವೇಶ ಆದುಂಡು. ಶ್ರೀನಾಥ ದ್ವಾರೊಡು ಭೋಜನ ತಯಾರು ಮಲ್ಪೆರ್. ಸಂಪೂರ್ಣ ಶಾಂತಿ ರೀತಿದ ಮಲ್ಪೆರ್. ಶ್ರೀನಾಥನ ನೆನಪು ಉಪ್ಪುಂಡು. ಭಕ್ತೆರ್ ತಮ್ಮ ಭಕ್ತಿಡ್ ಮಸ್ತ್ ಮಸ್ತಾದುಪ್ಪೆರ್. ಕುಡ ನಿಕುಲು ಜ್ಞಾನೊಡು ಮಸ್ತಾದುಪ್ಪೊಡು. ಕೃಷ್ಣಗ್ ಅಂಚಿನ ಭಕ್ತಿ ಮಲ್ಪೆರ್ ಕೇನೋಡ್ಚಿ. ಬೃಂದಾವನೊಡು ರಡ್ಡ್ ಜನ ಪೊಣ್ಣು ಜೋಕುಲು ಉಪ್ಪೆರ್. ಪೂರ್ಣ ಭಕ್ತಿನಿಯರಾದುಲ್ಲೆರ್. ಎಂಕುಲು ಮುಲ್ಪನೆ ಇತ್ತುದು ಬುಡುಪ. ಕೃಷ್ಣನ ನೆನಪುಡು ಮುಲ್ಪನೆ ಶರೀರ ಬುಡುಪ ಪಂದ್ ಪನ್ಪೆರ್. ಎಡ್ಡೆ ಇಲ್ಲಲ್ ಪೋದು ಉಪ್ಪುಲೆ. ಜ್ಞಾನೊನು ದೆತೊನ್ಲೆ ಪಂದ್ ಅಕಲೆಗ್ ಮಸ್ತ್ ಜನ ಪನ್ಪೆರ್. ಆಂಡ ಎಂಕುಲಂತೂ ಮುಲ್ಪನೆ ಉಪ್ಪ ಪಂದ್ ಪನ್ಪೆರ್. ಆಯಿನೆಡ್ದಾವರ ಅಕಲೆಗ್ ಭಕ್ತಿ ಶಿರೋಮಣಿ ಪಂದ್ ಪನೊಡಾಪುಂಡು. ಕೃಷ್ಣಗ್ ಏತೊಂಜಿ ಬಲಿಹಾರಿ ಆಪೆರ್. ಇತ್ತೆ ನಿಕುಲು ಬಾಬಾಗ್ ಬಲಿಹಾರಿ ಆವೊಡಾಪುಂಡು. ಸುರು ಸುರುಕು ಸುರುಟು ಶಿವಬಾಬಾಗ್ ಏತೊಂಜಿ ಜನ ಬಲಿಹಾರಿ ಆಯೆರ್. ಮಸ್ತ್ ಜನ ಬತ್ತೆರ್. ಏಪ ಭಾರತಗ್ ಬತ್ತೆರೋ ಅಪಗ ಮಸ್ತ್ ಜನಕ್ಕು ತಮ್ಮ ಇಲ್ಲದ ನೆನಪು ಬತ್ತುಂಡು. ಮಸ್ತ್ ಜನ ಪಿದರ್ದು ಪೋಯೆರ್. ಗೃಹಸ್ಥಾರಿ ಮಸ್ತ್ ಜನತ ಮಿತ್ತ್ ಬರ್ಪುಂಡತ್ತೆ. ಕೆಲ ಕೆಲವೊಂದ್ಸಾರಿ ಕೆಲವೊಂಜಿ ದೆಸೆ ಕುಲ್ದು ಬುಡ್ಪುಂಡು. ಬಾಬಾ ತೆರಿಪದೆರ್. ಏರೆ ಬತ್ತುಂಡಲ ಸಹ ತೆರಿಪಲೆ. ನಿಕುಲು ಓಡಿಗ್ ಬೈದೆರ್. ಪಿದಯ್ಗ್ ಬೋರ್ಡ್ ತೂತಾರ ಬ್ರಹ್ಮಕುಮಾರ ಕುಮಾರಿಯರು ಪಂದುಂಡು ಇಂದು ಪರಿವಾರತ್ತೆ. ಒರಿ ನಿರಾಕಾರ ಪರಂಪಿತ ಪರಮಾತ್ಮ ಆದುಲ್ಲೆರ್. ನನೊರಿ ಪ್ರಜಾಪಿತ ಬ್ರಹ್ಮ ಪಂದುಲ ಗಾಯನ ಉಂಡು. ಮೊಕುಲು ಮಾತೆರ್ಲ ಆರ್ನ ಜೋಕುಲಾದುಲ್ಲೆರ್. ಶಿವಬಾಬಾ ತಾತ ಆದುಲ್ಲೆರ್. ಆಸ್ತಿಲ ಅರೆಡ್ದೇ ತಿಕ್ಕುಂಡು. ಆರ್ ಸಲಹೆ ಕೊರ್ಪೆರ್. ಎನನ್ ನೆನಪು ಮಲ್ತರಡ ನಿಕುಲು ಪತಿತೆರ್ದ್ ಪಾವನಾದ್ ಬುಡ್ಪರ್. ಕಲ್ಪದ ಸುರುಕ್ಲ ಸಹ ಈ ಸಲಹೆನ್ ಕೊರ್ತೆ. ಏತ್ ಶ್ರೇಷ್ಠ ವಿದ್ಯೆಯಾದುಂಡು. ಎಂಕುಲು ಬಾಬಾರ್ದ ಆಸ್ತಿನ್ ದೆತೊಂದುಲ್ಲ ಪನ್ಪುನಲ ಸಹ ನಿಕಲ್ನ ಬುದ್ಧಿಡುಂಡು. ನಿಕುಲು ಜೋಕುಲು ಮನುಷ್ಯರೆರ್ದ್ ದೇವತೆ ಆಪುನ ವಿದ್ಯೆನ್ ಓದೊಂದುಲ್ಲರ್. ನಿಕುಲು ಅವಶ್ಯವಾದ್ ದೈವಿಗುಣ ಧಾರಣೆ ಮಲ್ಪೊಡಾಪುಂಡು. ನಿಕಲ್ನ ಆಹಾರ ಪಾನೀಯ ಪಾತೆರ ನಡವಳಿಕೆ ಈತ್ ಘನತೆ ಎದ್ದುಪ್ಪೊಡು. ದೇವತೆಲು ಏತ್ ಕಡಿಮೆ ತಿನ್ಪೆರ್. ಅಕ್ಲೆನ ಒವ್ವೇ ಲಾಲಸೆ ಇಪ್ಪುಜಿ. 36 ಪ್ರಕಾರದ ಭೋಜನ ತಯಾರಾಪುಂಡು. ಆಂಡ ಏತ್ ಕಡಿಮೆ ತಿನ್ಪೆರ್. ಆಹಾರ ಪಾನೀಯದ ಲಾಲಸೆನ್ ದೀವೊನ್ರೆಗ್ಲ ಅಸುರಿ ಚಲನೆ ಪಂದ್ ಪನೊಡಾಪುಂಡು. ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪೊಡು ಪಂದಿತ್ತುಂಡ ಆಹಾರ ಪಾನೀಯಲು ಮಸ್ತ್ ಶುದ್ಧ ಬೊಕ್ಕ ಸಾಧಾರಣವಾದ ಉಪ್ಪೊಡು. ಆಂಡ ಮಾಯೆ ಈ ರೀತಿ ಉಂಡು. ಅವು ಒರಾನೆ ಕಲ್ಲು ಬುದ್ಧಿಯಾದ್ ಮಲ್ತು ಬುಡ್ಪುಂಡು. ಕುಡ ಅಂಚಿನ ಪದವಿಯೇ ತಿಕ್ಕುಂಡು. ಬಾಬಾ ತೆರಿಪೆರ್ ತಮ್ಮ ಕಲ್ಯಾಣ ಮಲ್ತೊನ್ರೆ ದೈವಿ ಗುಣಗಳನ್ನು ಧಾರಣೆ ಮಲ್ಪುಲೆ. ಎಡ್ಡೆ ಓದುದು ಓದವರು ಪಂದಿತ್ತುಂಡ ನಿಕಲೆಗ್ಲ ಬಹುಮಾನ ತಿಕ್ಕುಂಡು. ಬಾಬಾ ಕೊರ್ಪುಜೆರ್. ನಿಕುಲೇ ತಮ್ಮ ಪುರುಷಾರ್ಥೊರ್ದು ಪಡೆಪರ್. ಆಯಿನೆಡ್ದಾವರ ನಿಕಲೆನ್ ತೂವೊನೊಡಾಪುಂಡು. ಎಂಕುಲು ಓಡೆ ಮುಟ್ಟ ಸೇವೆ ಮಲ್ಪ. ಎಂಕುಲು ಎಂಚಿನಾಪ ಈ ಸಮಯಡು ಶರೀರನು ಬುಡ್ದು ಪೋಯಂಡ ಇಂಚಿನ ತಿಕ್ಕುಂಡು. ಬಾಬನೊಟ್ಟಿಗೆ ಏರಾಂಡಲ ಕೇಂಡೆರಡ ಬಾಬಾ ಮೊಕಲ್ನ ಚಟುವಟಿಕೆರ್ದ್ ಇಂಚಿನ ಪದವಿನ್ ಪಡೆಪೆರ್ ಪಂದ್ ತೆರಿದು ಬರ್ಪುಂಡು ಪಂದ್ ತಕ್ಷಣ ತೆರಿಪದ್ ಬುಡ್ಪೆರ್. ಪುರುಷಾರ್ಥನೆ ಮಲ್ಪರ್ ಮಲ್ತಿಜಿ ಪಂದಿತ್ತುಂಡ ಕಲ್ಪ ಕಲ್ಪಾಂತರಗಾದ್ ನಿಕಲೆನ್ ಮೋಸ ಮಲ್ತೊನುವರ್. ಎಡ್ಡೆ ಸೇವೆ ಮಲ್ಪುನಕುಲು ಅವಶ್ಯವಾದ್ ಎಡ್ಡೆ ಪದವಿನ್ ಪಡೆಪೆರ್. ಮೊಕುಲು ಪೋದು ದಾಸ ದಾಸಿಯೆರ್ ಆಪೆರ್ ಪಂದ್ ಉಲಾಯಿಗ್ ತೆರಿದುಪ್ಪುಂಡು. ಆಂಡ ಪನ್ಪುಜೆರ್ ಶಾಲೆಡ್ಲ ಎಂಕುಲು ಸೀನಿಯರ್ ಆಪ ಆಪನೆ ಅತ್ತ್ ಜೂನಿಯರ್ ಆಪನೆ ಪಂದ್ ತೆರಿವೆರ್. ಮುಲ್ಪಲ ಅಂಚೆನೆ ಏರ್ ಜೂನಿಯರ್ ಅತ್ತ್ಂಡ ಸೀನಿಯರ್ ಆದುಪ್ಪುವೆರೋ ಅಕುಲು ರಾಜರಾಣಿ ಆಪೆರ್. ಜೂನಿಯರ್ ಆದುಪ್ಪುನಕುಲು ಕಡಿಮೆ ಪದವಿನ್ ಪಡೆಪೆರ್. ಸಾಹುಕಾರೆರ್ಡ್ಲ ಸೀನಿಯರ್ ಬೊಕ್ಕ ಜೂನಿಯರ್ ಉಪ್ಪುವೆರ್. ದಾಸ ದಾಸಿಯೆರ್ಡ್ಲ ಇಂಚೆನೆ ಉಪ್ಪುವೆರ್ ಉಪ್ಪುಂಡು. ಸೀನಿಯರ್ ಆದುಪ್ಪುನಕಲ್ನ ದರ್ಜೆ ಎಡ್ಡೆ ಆದುಪ್ಪುಂಡು. ಕಜವು ಅಡಿಪುನಂಚಿನಕಲ್ನ ದಾಸಿಗ್ ಉಲಯಿಗ್ ಮಹಲ್ಡ್ ಬರ್ರೆಗ್ಲ ಅನುಮತಿ ಇಪ್ಪುಜಿ. ಇಂದು ಮಾತ ಪಾತೆರೊನು ನಿಕುಲು ಜೋಕುಲು ಮಸ್ತ್ ಎಡ್ಡೆ ತೆರಿಯೊನುವರ್. ಕಡೆಟ್ ನಲ್ಲ ತೆರಿಯೊನೊಂದು ಪೋಪರ್. ಶ್ರೇಷ್ಠ ಆದ್ ಮಲ್ಪುನಕಲೆಗ್ ಗೌರವನ್ ಕೊರೊಡಾಪುಂಡು. ತೂಲೆ ಕುಮಾರಿಕಾ ಉಲ್ಲೆರ್ ಸೀನಿಯರ್ ಆದುಲ್ಲೆರ್. ಐದವರ ಗೌರವನ್ ದೀವೊಡಾಪುಂಡು. ಬಾಬಾ ಜೋಕುಲ್ನ ಗಮನ ಸೆಳೆಯುವೆರ್. ವಾ ಜೋಕುಲು ಮಹಾರಥಿ ಆದುಲ್ಲೆರೋ ಅಕಲೆಗ್ ಗೌರವನ್ ದೀಲೆ. ಗೌರವ ಕೊರ್ತಿಜಿ ಪಂದಿತ್ತಿನ ತಮ್ಮ ಮಿತ್ತ್ ಪಾಪದ ಪುದೆನ್ ಏರ್ಸವೊನರ್. ಇಂದು ಮಾತ ಪಾತೆರೊನು ಬಾಬಾ ಗಮನೊಡು ಗಮನೊಗುಲ ಕನಪೆರ್. ಮಸ್ತ್ ಎಚ್ಚರಿಕೆಡ್ ಉಪ್ಪೊಡು. ನಂಬರ್ ವಾರ್ ಏರೆಗ್ ಎಂಚ ಗೌರವ ಕೊರೊಡು ಪಂದ್ ಬಾಬಾ ಪ್ರತಿಯೊರಿಯನ್ಲ ತೆರಿಯೊಂದೆರ್. ಏರೆಗಾಂಡಲ ನೇರವಾದ್ ಪಂಡೆರಡ ವಿರೋಧಿಯಾದ್ ಉಪ್ಪುನೆಟ್ ತಡ ಮಲ್ಪುಜೆರ್. ಕುಡ ಕುಮಾರಿಯೆರ್ ಮಾತೆರ್ನ ಮಿತ್ತ್ಲ ಬಂಧನನ್ ಪಾಡುವೆರ್. ಕಷ್ಟೊನು ಸಹನೆ ಮಲ್ಪೊಡಾಪುಂಡು. ಮಸ್ತ್ ಆದ್ ಬಾತೆರೆ ಬರೆಪೆರ್. ಬಾಬಾ ಎಂಕ್ಲೆಗ್ ಮೊಕುಲು ಮಸ್ತ್ ತೊಂದರೆ ಕೊರ್ಪೆರ್. ಎಂಕುಲು ಎಂಚಿನ ಮಲ್ಪುನಿ. ಅಕುಲು ಪೋಡ್ಯೆರ್ ಪೋಡಿ ಪೋಡಿಪಾವೆರ್ ನಿಕುಲು ದಾದ ಪ್ರಾಣಿ ಅತ್ತ್. ಉಲಯಿಗ್ ನಿಕ್ಲೆಗ್ ಮನಸುಂಡು ಐನೆರ್ದಾವರನೆ ಎಂಚಿನ ಮಲ್ಪಡ್ ಪಂದ್ ಕೇನುವೆರ್. ಇಂದೆಟ್ ಕೇನುನ ಪಾತೆರನೆ ಇಜ್ಜಿ. ಆತ್ಮ ಅಕ್ಲೆಗ್ ಅಕುಲೆ ಶತ್ರು ಅಕ್ಲೆಗ್ ಅಕುಲೆ ಮಿತ್ರ ಆದುಲ್ಲೆರ್. ಎಂಚಿನ ಬೋಡೋ ಐನ್ ಮಲ್ತೊಲ್ಲೆ ಕೇನುನೆ ಪಂದಿತ್ತಂಡ ಈತ್ ಇಷ್ಟ ಉಂಡು ಪಂದರ್ಥ. ಮುಖ್ಯ ಪಾತ್ರ ನೆನಪುದಾದುಂಡು. ನೆನಪುರ್ದೆ ನಿಕುಲು ಪಾವನ ಆಪರ್. ಈ ಲಕ್ಷ್ಮೀನಾರಾಯಣೆರ್ ಸಂಪೂರ್ಣ ಪಾವನ ಆಯೆರೆ ಸಾಧ್ಯ. ಮಮ್ಮ ಅಲ ಏತೊಂಜಿ ಸೇವೆ ಮಲ್ಪೆರ್. ಎಂಕುಲು ಮಮ್ಮದುಲ ಬುದ್ಧಿವಂತ ಆದುಲ್ಲ ಪಂದ್ ಏರ್ಲ ಪಂಡ ಸಾಧ್ಯ ಇಜ್ಜಿ. ಮಮ್ಮ ಜ್ಞಾನೊಡು ಮಾತೆರ್ದಲ ತೀಕ್ಷ್ಣವಾದುಲ್ಲೆರ್. ಯೋಗದ ಕೊರತೆಲ ಮಸ್ತ್ ಜನಟ ಉಂಡು. ನೆನಪುಡು ಪೂಜೆರ್. ನೆನಪೆ ಮಲ್ಪಂದಿತ್ತಿನ ವಿಕರ್ಮ ವಿನಾಶ ಎಂಚ ಆಪುಂಡು. ನಿಯಮ ಪನ್ಪುಂಡು. ಕಡೆಟ್ ನೆನಪು ಇತ್ತದೇ ಶರೀರ ಬುಡೋಡಾಪುಂಡು. ಶಿವಬಾಬನ ನೆನಪುಡೆ ಪ್ರಾಣ ಈ ಶರೀರದ ಪಿದರ್ದ್ ಪೋವಡ್. ಒರಿ ಬಾಬನ ವಿನಃ ಬೇತೆರ್ನ ನೆನಪುಲ ಬರ್ರೆ ಬಲ್ಲಿ. ಒಲ್ಪಲ ಆಸಕ್ತಿ ಇಪ್ಪೆರೆ ಬಲ್ಲಿ. ಇಂದೆನ್ ಅಭ್ಯಾಸ ಮಲ್ಪೊಡಾಪುಂಡು. ಎಂಕುಲು ಅಶರೀರಿಯಾದ್ ಬೈದ ಕುಡ ಅಶರೀರಿಯಾದ್ ಪೋಡಾಪುಂಡು. ಜೋಕ್ಲೆಗ್ ಪದೇ ಪದೇ ತೆರಿಪಾವೊಂದುಪ್ಪೆ. ಮಸ್ತ್ ಮಧುರವಾದ್ ಉಪ್ಪೊಡಾಪುಂಡು. ದೈವಿ ಗುಣಕುಲ್ಲ ಉಪ್ಪೊಡು. ದೇಹಾಭಿಮಾನ ಭೂತ ಉಪ್ಪುಂಡತ್ತೆ. ಆಯನೆರ್ದವರ ತಮ್ಮ ಮಿತ್ತ್ ಮಸ್ತ್ ಗಮನ ದೀವೊಡಾಪುಂಡು. ಮಸ್ತ್ ಪ್ರೀತಿರ್ದ್ ನಡಪೊಡಾಪುಂಡು. ಬಾಬನ ನೆನಪು ಮಲ್ಪುಲೆ ಬೊಕ್ಕ ಚಕ್ರವನ್ನು ನೆನಪು ಮಲ್ಪುಲೆ. ಚಕ್ರದ ರಹಸ್ಯವನ್ನು ಏರೆಗಾಂಡಲ ತೆರಿಪಾಯೆರ್ಡ ಅಕುಲು ಆಶ್ಚರ್ಯಚಕಿತ ಆದುಪ್ಪೆರ್. 84 ಜನ್ಮದನೆ ಏರೆಗ್ಲ ನೆನಪು ಇಜ್ಜಿ ಪಂದಿತ್ತೆ 84 ಲಕ್ಷ ಜನ್ಮನು ಏರಾಂಡಲ ನೆನಪು ಮಲ್ಪರೆ ಸಾಧ್ಯನೆ. ಇಂದು ವಿಚಾರೊಡ್ಲ ಬರಪುಜಿ. ಈ ಚಕ್ರಡು ಬುದ್ಧಿಡ್ ನೆನಪು ದೀವೊಂಡಲ ಅಹೋ ಸೌಭಾಗ್ಯವಾದುಂಡು. ಇತ್ತೆ ನಾಟಕ ಪೂರ್ಣ ಆವೊಂದುಂಡು. ಪರತ್ ಪ್ರಪಂಚದೊಟ್ಟಿಗೆ ವೈರಾಗ್ಯ ಉಪ್ಪುಂಡು. ಬುದ್ಧಿ ಯೋಗ ಶಾಂತಿಧಾಮ ಸುಖಧಾಮಡುಪ್ಪಡ್. ಗೀತೆಡೆ ಮನ್ಮನಾಭವ ಉಂಡು. ಒವ್ವೆ ಪಾಠ ಗೀತಾ ಪಾಠ ಪಾಟಿಲು ಮನ್ಮನಾಭವದ ಅರ್ಥನು ತೆರಿಯೊಂದಿಜೆರ್. ನಿಕುಲು ಜೋಕುಲು ತೆರಿಯೊಂದರು. ಭಗವಾನ್ ವಾಚ ದೇಹದ ಮಾತ ಸಂಬಂಧನು ಬುಡ್ದು ನಿಕುಲೆನ ಆತ್ಮ ಪಂದ್ ತೆರಿಲೆ ಏರ್ ಪಂಡೆರ್. ಕೃಷ್ಣ ಭಗವಾನ್ ಭಗವನೇ ಎಂಕುಲಂತೂ ಶಾಸ್ತ್ರನೇ ಒತ್ತೊನುವ. ಭಲೆ ಭಗವಂತೇನೆ ಬತ್ತಂಡಲ ಸಹ ಎಂಕುಲು ಒತ್ತೊನುಜ. ಅವಶ್ಯವಾದ ಶಾಸ್ತ್ರನು ಓದೊಂದು ಉಪ್ಪುವ ಪಂದ್ ಕೆಲವೆರ್ ಪನ್ಪೆರ್. ಭಗವಂತೆ ರಾಜಯೋಗನು ಕಲ್ಪೆರೆ ಬೈದೆರ್. ಸ್ಥಾಪನೆಯಾವೊಂದುಂಡು. ಈ ಶಾಸ್ತ್ರ ಮಾತಲ ಭಕ್ತಿ ಮಾರ್ಗದಾದುಂಡು. ಭಗವಂತನ ನಿಶ್ಚಯವಾದ ಬುಡ್ಂಡ ಆಸ್ತಿನ ಪಡೆಯರೆ ಸುರು ಮಲ್ತ್ ಬುಡ್ಪೆರ್. ಕುಡ ಭಕ್ತಿಡ್ಲ ರಾದ್ ಪೋಪುಂಡು. ಆಂಡ ನಿಶ್ಚಯಲ ಉಪ್ಪೊಡತ್ತೆ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತ ಬಾಪ್ದಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ದೇವತೆಯರೆ ಮಸ್ತ್ ರಾಯಲ್ ಸಂಸ್ಕಾರವನ್ನು ಧಾರಣೆ ಮಲ್ತೊನೊಡಾಪುಂಡು. ಆಹಾರ ಪಾನೀಯಲು ಮಸ್ತ್ ಶುದ್ಧ ಬೊಕ್ಕ ಸಾಧಾರಣವಾದ ಉಪ್ಪೊಡು. ಲಾಲಸೆನ್ ದೀವೊನ್ರ ಬಲ್ಲಿ ಪಂಡ ಆಸೆನ್ ದೀವೊನ್ರ ಬಲ್ಲಿ. ತಮ್ಮ ಕಲ್ಯಾಣ ಮಲ್ತೊನೊಡಾಪುಂಡು. ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡಾಪುಂಡು. ರಡ್ಡ್ ತಮ್ಮ ಮಿತ್ತ್ ಗಮನ ದೀವೊಂದು ಮಾತೆರ್ನೊಟ್ಟಿಗೆ ಮಸ್ತ್ ಪ್ರೀತಿರ್ದ್ ನಡಪೊಡಾಪುಂಡು. ನಿಕಲೆರ್ದಲ ಏರ್ ಹಿರಿಯರುಲ್ಲೆರೋ ಅಕಲೆಗ್ ಅವಶ್ಯವಾದ ಗೌರವ ದೀವೊಡು. ಮಸ್ತ್ ಮಸ್ತ್ ಮಧುರ ಆವೊಡು. ದೇಹದ ಅಭಿಮಾನೊಡು ಬರಬಲ್ಲಿ. ವರದಾನ ಕಳೆದು ಪೋಯಿನ ಪಾತೆರನು ಹೃದಯ ದಯಹೃದಯಾದ್ ಅಳವಡಿಸವನಂಚಿನ ಶುಭ ಚಿಂತಕ ಭವ. ಒಂಜಿ ವೇಳೆ ಏರ್ನಾಂಡಲ ಕಳೆದು ಪೋಯಿನ ಬಲಹೀನತೆದ ಪಾತೆರನು ಏರಾಂಡಲ ಕೇಂಡೆರಡ ಶುಭ ಭಾವನೆರ್ದ್ ದೂರ ಮಲ್ತ್ ಬುಡ್ಲೆ. ವ್ಯರ್ಥ ಚಿಂತನೆ ಅತ್ತಂಡ ಬಲಹೀನತೆದ ಪಾತೆರ ಪರಸ್ಪರಡು ನಡಪೆರ್ನೆ ಬಲ್ಲಿ. ಕಳೆದು ಪೋಯಿನ ಪಾತೆರಳೆ ದಯಹೃದಯಾದ್ ಅಳವಡಿಸೊಂದು ಬುಡ್ಲೆ. ಅಳವಡಿಸೊಂಡು ಶುಭ ಭಾವನೆರ್ದ್ ಆ ಆತ್ಮದ ಪ್ರತಿ ಮನಸ ಸೇವೆ ಮಲ್ಪರ್. ಭಲೆ ಏರಾಂಡಲ ಸಂಸ್ಕಾರದ ವಶಾದ್ ಒವ್ವೆ ಉಲ್ಟಾ ಪನೊಂದು ಮಲ್ತೊಂದು ಅತ್ತಂಡ ಕೇನೊಂದು ಇತ್ತೆರ್ಡ ಅಕ್ಲೆನ್ ಪರಿವರ್ತನೆ ಮಲ್ಪುಲೆ. ಒರಿಯರ್ದ್ ರಡ್ಡ್ ಜನಕ್, ರಡ್ಡ್ ಜನರ್ದ್ ಮೂಜಿ ಜನಕ್ ಇಂಚ ವ್ಯರ್ಥ ಪಾತೆರದ ಮಾಲೆಯಾದ್ ಆವಂದೆಪ್ಪಡ್. ಈ ರೀತಿ ಗಮನ ದೀವೊಡು ಪಂಡ ಶುಭ ಚಿಂತಕ ಆವೊಡು. ಸ್ಲೋಗನ್, ಸಂತುಷ್ಟ ಮನಿಯಾಲೆ ಅಪಗ ಪ್ರಭು ಪ್ರಿಯ, ಲೋಕಪ್ರಿಯ ಬೊಕ್ಕ ಸ್ವಯಂ ಪ್ರಿಯ ಆದ್ ಬುಡ್ಪರ್. ಅವ್ಯಕ್ತ ಸೂಚನೆ, ಕಂಬೈನ್ಡ್ ರೂಪದ ಸ್ಮೃತಿರ್ದ್ ಸದಾ ವಿಜಯಾಲೆ. ಎಂಚ ಶರೀರ ಬೊಕ್ಕ ಆತ್ಮ ಕಂಬೈನ್ಡ್ ಆದಿತ್ತಂಡ ಜೀವನ ಉಂಡು. ಒಂಜಿ ವೇಳೆ ಆತ್ಮ ಶರೀರದು ಬೇತೆಯಾಂಡ ಜೀವನ ಸಮಾಪ್ತಿಯಾದ್ ಬುಡ್ಪುಂಡು. ಇಂಚ ಯೋಗಿ ಜೀವನ ಪಂಡ ಕರ್ಮ ಯೋಗ ಇಜ್ಜಂದೆ ಇಜ್ಜಿ. ಯೋಗ ಕರ್ಮ ಇಜ್ಜಂದೆನೆ ಇಜ್ಜಿ. ಸದಾ ಕಂಬೈನ್ಡ್ ಆದಿತ್ತಂಡ ಸಫಲತೆ ತಿಕ್ಕೊಂದುಪ್ಪುಂಡು. ಅಚ್ಚ, ಓಂ ಶಾಂತಿ.